పోయిన సಲ ఇంకో నెట్ ఏంటి గుడి తిప్పండి అత ఇంకో దాదానా దేతున్న వేదిన దాదానా దేతున్న నుల్ల మూలి ಉಳ್ಳುಂಡಕ ಮೇನ ಮಾಡ ಉಳ್ಳಕ ದಾಲ್ ತಡ್ಕಾಡು ಈ ಮುಂಚಿ ಪುಣತ ಒಂದೊಂಜಿ ಒಗ್ಗರಣೆಗೆ ಮುಂಚಿ ಪಡೋರು ಒಂದೇನು ಮೆಣಸು ಕೊಡು ಬಂತು ಅಮ್ಮ ನಿಮ್ಮ ಮೆಣಸು ಇಲ್ಲಿ ಉಂಟು ನೋಡಿ ನಿಮ್ಮ ಮೆಣಸು ಇಲ್ಲಿ ಉಂಟು ಇಂಚಿದಕ್ಕು ಉಪ ದೇವರೇ ಮುರಾನಿ ಲಂಚೆ ಬನ್ನಗ ನಮಸ್ತೆ ಮತ್ತೆಂಚುಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಉಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ನೆಕ್ಸ್ಟ್ ವೀಕ್ ದೀಪಾವಳಿ ಬರೋದು ಅಂಚನೆ ಅಡ್ವಾನ್ಸ್ ಆದ ನಿಕ್ಲಿಗೆ ಹ್ಯಾಪಿ ದೀಪಾವಳಿ ಅಂಚನೆ ಎಂಕಲು ಇನ್ನು ಒಂಜಿ ಎಲ್ಲಿ ಮಟ್ಟದ ಒಂಜಿ ಶಾಪಿಂಗ್ ಹೋಗುದಿಲ್ಲ ಇತ್ತೆ ಶಾಪಿಂಗ್ ಪೋಪಿನ ತುಂಬು ಎಂಕ್ಲೆಗೆ ಒಂಜಿ ಎಂಕಲ ಮಗಕ್ಲ ಸೋನು ಇಡಲ್ಲ ಲಾಸ್ಟ್ ಟೈಮ್ ಬಂದಿತ್ತ ಸೋನನ ಅಲ್ಲ ಯಾನ ಒಂಜಿ ಮುರಾಣಿ ಫೋನಾಗ ಒಂಜಿ ಬಂದಿತ್ತು ಒಂಜಿ ಎಲ್ಲಿ ಹಿಂಟು ಕೊಡ್ದಿತ್ತ ಅಂಚೆ ಎಂಕಲು ಇತ್ತೆ ರಡ್ಡು ಜನ ಒಂಜಿ ಅಪ್ಪೆ ಮಗೆ ಸೇರಿದು ಒಂಜಿ ಪ್ರಾಕ್ಟೀಸ್ ಮಾಡ್ತದಿಲ್ಲ ಒಂಚೂರು ಜಲಕ್ಕೆ ನಿಕುಲ್ಲ ಅಂತೆ ತೂಲಿ ಎಂಕುಲು ಒಂಜಿ ಪ್ರಾಕ್ಟೀಸ್ ಅನ್ಪುನ ಪದ್ಯ ಬಾಡ್ನ ಕಾಪಿ ರೈಟ್ ಬರ್ಕೊಂಡು ಬಕ್ಕ ಪದ್ಯ ದಾದ ಬಾಡ್ನಿ ಬಣ್ಣ ನಿಕ್ಲಿಗೆ ದುಂಬೆ ಗೊತ್ತಾಕೊಂಡು ಅದಕ್ಕೋಸ್ಕರ ಎಂಕುಲು ಈ ಪ್ರಾಕ್ಟೀಸ್ ಒಲ್ಪ ಎಂಚಿನ ದಾದ ಮಂತಂದಿಲ್ಲ ಪೂರ ನಿಕ್ಲಿಗೆ ಬರ್ಕೊಂಡು ನೆಕ್ಸ್ಟ್ ಬ್ಲಾಗ್ ಓಕೆ ಎಂಕುಲು ಎಲ್ಲಿ ಒಂಜಿ ಜಲಕ್ಕೆ ನಿಕ್ಲಿಗೆ ತುಪ್ಪ ಬಲ್ಲ ಸ್ಟಾರ್ಟ್ ಆಗ್ತದೆ ಎಂಗಲ ಆತನ ಒಂಜಿ ಪ್ರಾಕ್ಟೀಸ್ ಆದ ಒಂಜಿ ಮೂಜಿ ದಿನ ಅಂಡ್ ಈ ಪ್ರಾಕ್ಟೀಸ್ ಪೂರ ಆದ್ ಐದಕ್ಕೆ ಎಂಕುಲು ಒಂಜಿ ಮೀದ್ ಫ್ರೆಶ್ ಅಪ್ ಆದ್ ಬಕ್ಕ ಒಂಜಿ ಶಾಪಿಂಗ್ ಪೈರಂಡ್ ಎಸ್ ಬಲ್ಲ ಒಂಜೆಡೆ ನಾಲುಂಡು ಡ್ಯಾನ್ಸ್ ಸೊ ಕಂಟಿನ್ಯೂಸ್ಲಿ ಮತ್ತೊಂದು ಪೋನಗೊಂತೆ ಸ್ಟೆಮಿನ ಒಂದು ಹಾಕೊಂಡು ಅಂಡ ಒಂಜಿ ನೈಟ್ ಕಂಫರ್ಟೇಬಲ್ ಆಪುಜಿ ಅಂಡ ಪ್ರಾಕ್ಟೀಸಿಗೆ ಇಲ್ಲಾಡು ಚಲೇಗ ಎಲ್ಲಂಜಿ ಎಂಗಲ ಕಾಸ್ಟ್ಯೂಮ್ ಪೂರ ಬೇತೇನೆ ಹಾಕೊಂಡು ಕಾಸ್ಟ್ಯೂಮ್ ದಾದ ಪಾಡ್ನೊಂದು ನನ್ನೆಲ್ಲ ಡಿಸೈಡ್ ಆತುಜಿ ನನ್ನ ಮುಜೆ ದಿನ ಆಂಡ್ ರೆಡಿ ಅದು ಕುಲ್ದೇನು ದಾದ ಗೊತ್ತು ನಮ್ಮ ಅಕ್ಕರಿತ್ತರು ಯಾಕಡೆ ಒಂಜಿ ಡ್ಯಾನ್ಸ್ ಬ್ರಾಂಡ್ ಅತ್ತ ಡ್ಯಾನ್ಸ್ ಪೂರ ಅದು ಬಕ್ಕ ಏಪಲ್ಲ ಹಿಂಗೆ ಸಾಕಾನಾಗ ಮೂಲ ಹಾಲಿಡೇ ಟಿವಿದ ಎದುರು ಬರ್ತದ ಪೂರೋನಾಗ ಅವು ಫುಲ್ ಬೆಗರ್ದುಪ್ಪಣತ ನಮ್ಗೆ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಅದು ಅಂಚೆ ಬರೀಟು ಕೂಲರ್ಲ ಪಾಡ್ದು ಜೆತ್ತೊನಾಗ ನಾನು ಕಾಲಿದೆ ಆಗಿ ಜೆತ್ತೊನ್ನು ಪಾಡದು ಎನ್ನ ಎಲ್ಲಿ ಮಗಡ ಇಂಕೆ ಏಪಲ ಒಂಜಿ ಕತ್ತಲನಾಗ ಹಾರರ್ ಮೂವಿ ತೂಪ್ಯಾನ್ ಹೆಂಗ್ ಮಸ್ತ್ ಇಷ್ಟ ಹಾರರ್ ಮೂವಿ ಒರಿಯೊರೆಗೆ ಆ್ಯಕ್ಷನ್ ಮೂವಿ ಕೆಲದಕ್ಲಿಗೆ ಥ್ರಿಲ್ಲರ್ ಮೂವಿ ಮಿಸ್ಟೀರಿಯಸ್ ಮೂವಿ ಇಂಚೆ ಪೂರ ತೂವೊಂದು ಪೇರಿ ಎಂಕು ಹಾರರ್ ಮೂವಿ ಮಸ್ತ್ ಇಷ್ಟ ಎಂಕ್ ಅಂಚೆ ಅನ್ಬಕ್ಕ ಮುರ್ಮೂರು ಪನ್ಪಿನ ಒಂಜಿ ತಮಿಳ್ ಫಿಲ್ಮ್ ಉಂಡು ಅವು ಯೂಟ್ಯೂಬರ್ನಕ್ಲ ಒಂಜಿ ಕಂಟೆಂಟ್ಗೋಸ್ಕರ ಒಂಜಿ ಫಾರೆಸ್ಟ್ ಪೋದು ಅಲ್ಪ ಒಂದು ಆಪಿನ ಒಂಜಿ ಭೂತದ ಒಂಜಿ ಸ್ಟೋರಿ ಅವೇನು ತೂದು ಟೈಮ್ ಪೋತಿನ ಗೊತ್ತೇಜ್ ತೂನಾಗ ಗಂಟೆ 7 ಗಂಟೆ ಅಂಡು ಇತ್ತೆ ಭಾರಿ ಇಂಟ್ರೆಸ್ಟಿಂಗ್ ಮೂವಿ ಇತ್ತೆ ಅರ್ಧಡಿ ತೂದು ಉಂಟದೆ ಅನ್ನ ತೇಗಂದು ಪನ್ನಗ ಪಕ್ಕ ಅಲ್ಪ ಮಾರ್ಕೆಟ್ ಪೋಂಡಲ್ಲ ಅಲ್ಪ ಪಕ್ಕ ಬೇಗ ಒಂದು ಅಂಡ ಸ್ಟಾಪ್ ಅಂಡಗೆ ಬೇಗ ಬಂದು ಒಂದಿನ ಮೇರ್ ಬಂದೊಂದಿಲ್ಲೇರು 10 ಗಂಟೆ ಬಂದು ಹಾಕೊಂಡೊಂದು ಇತ್ತೆ ಆಲ್ರೆಡಿ ತುಲಿ ಅಲ್ಪ ತುಲಿ ಟೈಮ್ ತುಲಿ 7 ಕಾಲ ಆತನು ಅಂಚ ನಾನು ಒಂಜಿ ಬೇಗ ಪಿದಡಿ ಅವೇನಿತ್ತೆ ನಾನು ಒಂಜಿ ಪೋದು ಬತ್ತದ ಒಂಜಿ ಕಂಟಿನ್ಯೂ ಅಂತ ತೂಪೆ ಬಣ್ಣದು ಅಂಚ ದಾಗಿ ಇನಿಯೇ ಎಂಕುಲು ಪಿದಾಡಿ ಬಣ್ಣ ಇನಿ ಗುರುವಾರದ ದಿನ ಎಂಕುಲು ಪೋಂದಿಲ್ಲ ಎಲ್ಲ ಇನಿ ಎಡಿಟಿಂಗ್ ಪುರ ಅದು ಎಲ್ಲ ಶುಕ್ರವಾರದ ಅನಿ ಬರ್ಪುಂಡು ಒಂದು ವ್ಲಾಗ್ ಎಂಕುಲು ಇನಿಯೇ ದಾಯ ಪೋಪಿನಿಂದ ಪನ್ನಗ ಎಲ್ಲ ಫ್ರೈಡೆ ಎಂಕುಲು ಪಿದೆ ಶಾಪಿಂಗ್ ಪುರ ದಾಲ ಮನ್ಪುಜ ಬಕ್ಕ ಶನಿವಾರದಾನಿ ಒಂಜಿ ಪ್ರೋಗ್ರಾಮ್ ಉಂಡು ಅದಕ್ಕೋಸ್ಕರ ಎಂಕುಲು ಪ್ರಾಕ್ಟೀಸ್ ಮನ್ಪುನು ಬಕ್ಕ ಐತಾರದಾನಿ ಪಿದೆ ಅಲ್ಪ ಫುಲ್ಲು ರಶ್ ಎಲ್ಲ ದೀಪಾವಳಿದಾನಿ ಪರ್ಚೇಸಿಂಗ್ ಮಸ್ತ್ ಕ್ರೌಡ್ ಉಪ್ಪುಂಡು ಅದಕ್ಕೋಸ್ಕರ ಎಂಕುಲು ಇನಿಯೇ ಪೋಪಿನಿ ಪಣ್ಣದು ಅಂಚ ಐತೆ ಆಂಡು ಎನ್ನ ಆಲ್ರೆಡಿ ಆಂಡು ಪಿದಾಡ್ದ ಆಂಡು ನನ್ನ ಮೊಕ್ಕಲ ರಪ್ಪ ಪಿದಾಡ್ದು ಒಂಜಿ ರಪ್ಪ ಪೂಪುಂಡು ಪಣ್ಣು ಆಂಡು ಎನ್ನ ಯಜಮಾನರೆಲ್ಲ ಬತ್ತೇರಿಂದ
ಯಜಮಾನರೆಲ್ಲ ಬರ್ತೀರಿ ರೆಡಿ ಅದು ಮೇರು ಎಂಕ್ಲಿಗೆ ಪಂಡು ಪಂಡದು ಪೊಯ್ ಎಂದು ಪಂಡದು ಮೇರು ಗಟ್ಟಿ ಚೋಚ ಯಾನು ಉಲೆ ಪೋದು ತೂಪೆ ಮೇರು ಗಟ್ಟಿ ಜೈದೀರು ಯಾನು ಬರೋದಿಲ್ಲ ಅದೇ ಪೊಯ್ ಇಂದು ಮೇರೆ ಅಪ್ಪನ ದಿತ್ತೀನಿ ಪೊಯ್ ಪಂಡದು ಬೊಕ್ಕ ಕತ್ತಲೆ ಗಡ್ಡೆ ಲೈಟಿಂಗ್ ಪ್ರಾದು ಶೋಕ್ ಅಪ್ಪನದು ಎಂಕ್ಲು ಆಲ್ರೆಡಿ ಗೊಡ್ದಿಪ್ಪ ಉಂಡು ಆಂಡತ ಇಂಬೆಲ್ಲ ಫಾಸ್ಟ್ ಪಿದ್ದಾಡಿ ಯಾನ್ ಪನ್ನಿ ನೀ ಬೇಗ ಪಿದ್ದಾಡ್ದು ಪೊಯ್ದು ಆಂಡೆನ ಬೇಕನ ಸೋನ ಆಂಡ ಬಲ್ಲೆ ಅಂಚ ಒಂಜಿ ರಪ್ಪನಿಂದ ದಾದ ಈ ಮೇರು ಪಂಡದ ಮೇರು ಗಟ್ಟಿ ಚೋಚ ಮೇರೆ ಯಾನ್ ಪೋನಗು ಗೊರಕೆ ಉಲೆ ಪೋನಗು ಗೊರಕೆ ಹಾಕೊಂಡು ಉಲ್ಲೇರು ನನ್ನ ಬ್ಯಾಗ್ಲ ಪಾಡಿ ಆಂಡೆ ನಂಗೆ ಬ್ಯಾಗ್ಲು ಆಲ್ ಸೆಟ್ ಆಂಡು ನಂಗೆ ಚಲೋ ಪೊಯ್ ಆಂಡತ ಯಜಮಾನ್ರೆ ಆಲ್ ಸೆಟ್ ಬಕ್ಕೊಂಜಿ ದಾದ ಗೊತ್ತಿನ ಎಂಕಿತ್ತೆ ನೆನಪಂಡು ಪಾಪ ಒಂಜಿ ಲೇಡಿಯನ್ನ ಗಡಿ ಬತ್ತದು ಪುದರ್ಕೇನೋ ನಿತ್ತೀರ ಅರ್ಪಂಡ ರಕ್ಷಿತಾ ಶೆಟ್ಟಿನ ಒಂಜಿ ಅನ್ಮುರಣಿ ಒಂಜಿ ಅಲೆ ಒಂಜಿ ಒಂದು ಸಪೋರ್ಟ್ ಬಂತದ ಒಂಜಿ ವೀಡಿಯೋ ಮಲ್ದಿತ್ತ ಅಲ್ಪಡ್ದಾರು ಎನ್ನ ವೀಡಿಯೋಲ ಸಬ್ಸ್ಕ್ರೈಬ್ ಮಲ್ದಿರಿ ಸೊ ಅವರಿಗೆ ಎನ್ನ ಪುದರ್ ಗೊತ್ತಿಜಾಣಿಗೆ ಪುದರ್ ಪನೊಂದಿಲ್ಲ ಎನ್ನ ದೀಪ ಪಂಡದು ಅಂಚ ಯಾನ್ ಕಮೆಂಟ್ ಯಾನ್ ಏರಿಗ್ಲೈತೆ ರಿಪ್ಲೈ ಮಂತುದಿಜೆ ಯಾನ್ ಪಂತೆದ ಮುರಣಿ ಎನ್ನ ಮೂಜಿ ಅಕೌಂಟ್ ಹ್ಯಾಂಡಲ್ ಮನ್ಪುನ ಜನ ಬೇತೇನೆ ಪಂಡದು ಸೊ ನಿಕ್ಲೆ ಒವೇ ಒಂಜಿ ಕ್ವಶನ್ ಅಲ್ಪ ಕೇಂಡಲ್ಲ ಅಲ್ಪ ರಿಪ್ಲೈ ದಾಲ ಬರ್ಪುಜಿ ಓನ್ಲಿ ಅಲ್ಪ ಲೈಕ್ ಉಪ್ಪುಂಡು ಸೊ ಗೊತ್ತಾಣತೆ ಎನ್ನ ಪುದರ್ ದೀಪ ಪಂಡದು ದೀಪ ಪ್ರವೀಣ್ ಪಂಡದು ಎನ್ನ ಫುಲ್ ಪುದರ್ ದೀಪ ಪ್ರವೀಣ್ ಪಂಡದು ಪ್ರವೀಣ್ ಪಂಡ ಎನ್ನ ಕಣ್ಣನ ಪುದರ್ ಅಂಚ ಇಜಿ ನಾನು ಅರೆಗ್ಲೊಂಜಿ ತಾದ ಮುರಣಿ ಬರ್ಡೇಗ್ಲ ಮಕ್ಕರೆತ್ತಿನ ಮೇರ್ನ ಮುರಣಿ ಅನ್ನ ಬರ್ಡೇ ಎತ್ತಿನದ ಐಕೆ ಏಪಲ ಪ್ರತಿ ವರ್ಷಲೆನ್ನ ಪುದರ್ ದೀಪ ಅಂದೇ ಬರ್ಡೇ ಕೇಕ್ ಉಡುಪುನು ಮುರಣಿ ಸ್ಪೆಷಲ್ ಅದು ಆರ್ಡರ್ ಮಂತೊಂದಿಲ್ಲೇರು ಐಟ್ ದೀಪ ಪ್ರವೀಣ್ ಮಾಡಿ ಬಂಡದು ಅಂಚಿನ ಜನ ಅಲ್ಲ ಅರ್ನಾಂಡ್ ಹೆಲ್ಮೆಟ್ ಪುರ ಪಡೆದು ಉಲ್ಲ ಹಿಡಿದು ಸ್ಟಾರ್ಟ್ ಮಾಡ್ತೀರಿ ಪುಯ್ ಹೆಲ್ಮೆಟ್ ಕನ್ನ ಎನ್ನಲ್ಲ ಸೋನು ಆಂಡಕ ಸೋನು ನಲಾಂಡ್ ಎಸ್ ನಾನೊಂಜಿ ಅಂದು ಬೆಗರ್ನು ಇಲ್ಲದ ಕೀದಿ ಅವು ಈಗ ಕಾರ ಅಡ್ಡದಿದ್ದೀನಿ ಇದು ಮುಲ್ಪ ಓಪನ್ ಅನ್ಪಲಿ ಬೇಗ ಚಲೋ ಪೊಯ್ ಇಲ್ಲದ ಕೀ ದಿಪ್ಪಿ ಚಪಾತಿ ನಾನೊಂದು ಮುರಾಣಿ ಚಂಡಿ ಮಾರಿಂದ ಒಂದೊಂದು ಶೂ ಮಾಡ್ತಿದ್ದೆ ಒಂದು ಫುಲ್ಲು ಚಂಡಿ ಮುರಾಣಿ ಕುಚ್ಚು ಅನ್ನೋದಿತ್ತು ಈ ಡ್ರೆಸ್ ಮ್ಯಾಚಿಂಗ್ ಆಪ್ ಶೂ ಆಯ್ತಾ ಅತ್ತೆ ಮುರಾಣಿ ಚಂಡಿ ಒಂದು ಮುಂಗುದು ನಡಿಗೆ ಆಯ್ತಾ ಅತ್ತಿಗೆ ಇಲ್ಲದ ಕೀ ಬತ್ತದಲ್ಲ ಅಲ್ಪದ ಲೈಟ್ ದೆಪ್ಪು ರಡ್ಡು ಮೇಟ್ ಉಂಡಪ್ಪ ಅವನನ್ನತ ಅಲ್ಪದ ಅಟಿಲ್ಕೊಂಡದ ಲೈಟ್ ದೆಪ್ಪು ಎಂಚಲ ಅವನಿ ಗಡಿಬಿಡಿ ಮೇರ್ ಪನ್ಪಿ ನೀನು ಕತ್ತಲೆ ಮೇರ್ ಪಂಡ ಡ್ಯೂಟಿ ಅದು ಬಂದಾಗ ಹಾಜರ ಹಾಕೊಂಡು ಅಂಚ ಒಂತೆ ಅಡೆಗೆ ಪಾಪ ಜೆತ್ತದಿತ್ತೀರಿ ಟಯರ್ಡ್ ಅದು ಯಾನ ಬೇ ಮೊಬೈಲ್ ಹಿಡ್ಗೊ ಬಂದಿತ್ತೆ ಯಾನು ಹೊತ್ತಿ ಎತ್ಕೊಂಡಿತ್ತೀನಿ ಅದು ಚಲೋ ಪೈ ಅಂಕಲಂಗೆ ದಿಪ್ಪ ಹಾಕಿದಾಡ ಬಲ ಸೊನ್ನೆ ಆಡದ ಪೂರ ಹೆಲ್ಮೆಟ್ ಪತ್ತೊಂದರದ ಓಪ ಚಲೋ ನಮಗೆ ಗಾಡಿದ ಕೀ ಒಮ್ಮೆ ಹೆಲ್ಮೆಟ್ ಸಲ ಈ ಗಾಡಿದ ಕೀ ಬತ್ತು ಬೋಲುಂಡು ಕೀ ಮೇಲೆ ಮಿತ್ತಗೆ ಬಂದ ಬೇರೆ ಒತ್ತಿ ಎಲ್ರು ಕಡೆನು ಬಿಡಿಯರ ಜನ ಬರ್ಕೊಂಡು ಬರ್ತಾನೆ ಪಿದೇಡು ಇನ್ನು ತರಕಾರಿ ಅದ ಅಂಚೆಯನ್ನು ಪಿದೇಡು ಚಾಟ್ ಮಸಾಲದ ಅದನ್ನೆಲ್ಲ ತಿನ್ನೋಡು ಅದೊಮ್ಮೆ ಪಿದೇಡು ಅದನ್ನೆಲ್ಲ ತಿನ್ಕ ಏರ ಮತ್ತೆ ಪೀವ ದಾದ ಬನ್ನೋದಿಲ್ಲ ಇಜ್ಜು ಅಲ್ಪ ಒಂಜಿ ಫ್ಲೋರ್ ಅನ್ನ ಕೊರಿಯರಿ ಬರೋದು ನಿತ್ತೀರು ನೀರಿನ ಚಾರ್ಜ್ ಆವೊಂದುಂಡಿ ನನ್ನಲ್ಲ ಎಂಕಲ ಒಂಜಿ ಚಾರ್ಜರ್ದ ಗಾಡಿ ಚಾರ್ಜ್ ಆವೊಂದುಂಡು ನನ್ನಲ್ಲ ಗಾಡಿ ಚಾರ್ಜರ್ದ ಎಲೆಕ್ಟ್ರಿಕ್ ಗಾಡಿ ಚಾರ್ಜರ್ದ ಗಾಡಿ ಎಲೆಕ್ಟ್ರಿಕ್ ಗಾಡಿ ಅಂಚ ಮೇರಿನ ಚಾರ್ಜ್ ಆವೊಂದುಂಡು ಏತಂಡಿ ಚಾರ್ಜ್ ಒಂದೊಂಜಿ ಇಂಚಿನ ಗೊತ್ತಿನ ಎಲೆಕ್ಟ್ರಿಕ್ ಗಾಡಿ ಅಂಡ ನಮಕ್ ಪೆಟ್ರೋಲ್ ಬಾಡೋಡು ಒಂದು ಇಜ್ಜಿ ಚಾರ್ಜ್ ಬಂತು ನಾನು 100% ಚಾರ್ಜ್ ಅಂಡ ಒಂಜಿ 8 ಕಿಲೋಮೀಟರ್ ಪೋಪುಂಡು ಬಿಜ್ಜು ಒಂದು ಎಲೆಕ್ಟ್ರಿಕ್ ಗಾಡಿ 8 ಕಿಲೋಮೀಟರ್ ಪೋಪು ನಾನು ಎಂಬುಲು ರೀಚ್ ಆಯ ಮುಲ್ಪ ಮಾರ್ಕೆಟ್ ಇಂಚಿನ ಮಾರ ಇಡೀ ರೋಡ್ ಫುಲ್ಲು ರಶ್ ಮಾರ ಕಂಡ ಬರ್ತದೆ तुम्ही आडताय मग म्हाका एक सांग ಒಲ್ಪ ನಮ್ಮ ಒಲ್ಪ ಕಿತ್ತೆ ಲೈಟಿಂಗ್ ದೆಪ್ಪರಂಡ ಲೈಟಿಂಗ್
ನಮ್ಮ ನೆಟ್ಟೇನದ ಬೂಡಿದೆ ಪೋಯಿನ ಸಲ ಇಂಕು ನೆಟ್ಟೇಂಡೆ ಬೂಡಿದೀಪ ಬೂಡಿದೀಪ ಉಂಡದ ಲೈಟಿಂಗ್ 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 ಉಂಡದು ಡಿಫ್ರೆಂಟ್ ಟೈಪ್ ಉಂಡ ಸೂಪರ್ దప్పేకుండా కూడా ఉండుండక మన ఉండక ನೆಟ್ಟಿ ಒಂಜಿ ಉಂಡು ವಾಯ್ಸ್ದ ಇಡೀ ಒಂಜಿ ಸೋಲು ಬರ್ತದೆ ನಮ್ಗೆ ಏತ್ ಸಲ ಬೈದ ಇಲ್ಲಿ ಆಯ್ತು ಇತ್ತೆ ತಿಳ್ಕೊಂಡು ಇತ್ತೆ ಮಲ್ಲ ಅದೊಮ್ಮೆ ಬಿದ್ದು ಜಾಸ್ತಿ ಎಕ್ಸ್ಪೆನ್ಸ್ ಬಂತ ನಿಂತೀನಿ ಸೋನು ಏಪದನಲ್ಲ ಜೀಪ್ ಒಂದೊಂದು ಜೀಪ್ JCB ಬೋರ್ಡು ಅದೊಮ್ಮೆ ಬಿದ್ದು ಇಡಿಗೆ ಬರೋದಿತ್ತು ನಿಂಗೆ ಎಲ್ಲಿ ಕುಗಿ ಬೋಪಿನಿಯಾ ಕುಗಿ ಬಂಡಿ ಒಂದು ನೆಕ್ಕು ಒಂದು ಚಾನ್ಸ್ ಒಂದು ಶೋಕು ಲಕ್ಕಮ್ಮೆ ಒಂದು ಓಕೆ ನಾನು ಒಂದು ಓಕೆ ಮತ್ತು ಒಂದು ಮೆಟ್ಲದ ಎಡ್ಡೆ ಉಂಟು ಭಾರಿ ಶೋಕು ಜೂಮರ್ ಒಂದು ಕ್ಲಿಂಗ್ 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 ಇಂಕುಲ್ ದಾದನ ದೇತೊನ್ನ ಬೈದಿನ ದಾದನ ದೇತೊನ್ನಲ್ಲ ಮೌಲಿತೆ ಒಂದು ದೇತೊನ್ನಲ್ಲ ತುಲ ಒಂದು ಭಾರಿ ಎಡ್ಡೆ ಇಲ್ಲಾಗೆ ಅವು ಸೌಂಡ್ ಕ್ಲಿಂಗ್ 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 ಬಂದ್ಬಿಡತ್ತ ಒಂಥರ ಪಾಸಿಟಿವ್ ಎನರ್ಜಿ ಒಂದು ಒಂಜಿ ತುಲೆಗೆ ಮಲ್ಲ ಒಂಜಿ ಟೆಂಪಲ್ದ ಒಂದೇ ತಲಗನೆ ಒಂದು ಮಸ್ತ್ ಎಡ್ಡೆ ಬಾಕಿಲು ಡೋರ್ ಪಾಡ್ರೆ ಒಂದು ತುಲೆಗೆ ಒಂದು ಎಡ್ಡೆ ಉಂಟು ಲಾವಾಗೆ ಒಳ್ಳೆ ಎಡ್ಡೆ ನಾನು ಇಂಚಿನ ಒಂಜಿ ದೇತೊಂಡೆ ಅನ್ನ ಇಂಚಿನ ಇನ್ನೊಂದು ಇದೆ ತೊಂಡೆ ಬಕ್ಕ ಅವು ಒಂದು ಇದೆ ತೊಂಡೆ ಸೌಂಡ್ ಬರ್ತೀನಿ ನಾನು ಡೋರು ಬಾಣ ಮಸ್ತ್ ಇಡ್ತೇವೆ ಯಾನ ಲಾಸ್ಟ್ ಟೈಮ್ ಅಲ್ಪ 7 hours ದೇತೊಂದಿತ್ತೆ ಇಂಕ್ಲೊಂದು ದೇತೊಂಡದ ರೌಂಡ್ ಒಪ್ಪ ದೇವರೇ ಅದೇ ಅಲ್ಪಡ್ದು ಇತ್ತೆ ಒಂದು ದೇತೊಂಡೆ ಎಡ್ಡೆ ಉಂಡು ಅಲ್ಪ ಯಾನವು ಪಂಪಿನಿ 10,000 ಖರ್ಚು ಬಂತದ್ದು 10,000 ರೂಪಾಯಿ ಪಕ್ಕಡೆ ಆತು ಬಂತು ಖರ್ಚು ಕೂಡ ಬಸ್ ಎಂಚಿನ ಕಿಪಿಲ ದೇತಂಡೆ ಅಗರಬತ್ತಿ ಮೂಲೆ ಬರ್ತಾರೆ ಅಗರಬತ್ತಿ ಬರ್ತಿ ಅಗರಬತ್ತಿ ಹೌದು ನಮ್ಮನೆ ಹೌದೇ ನಮ್ಮ ಇಲ್ಲ ಉಂಟದ ಅತ್ತಿ ನಮ್ಮ ರೆಕಾರ್ಡ್ ಅಂಗಡಿ ರಂಗೋಲಿ ಪೌಡರ್ ಬೇಕು ದೇತೊನ್ನೆ ರಂಗೋಲಿ ಪೌಡರ್ ಅನ್ನೋ ದೇತೊನ್ನೆ ರಂಗೋಲಿ ಪೌಡರ್ ರಂಗೋಲಿ ಪೌಡರ್ ಅವಂಡ ದೇತೊನ್ನೆ ಎಂದೇ ಮೂಲು ಡಿಸೈನ್ ಉಂಡದಕ್ಕ ಅವಂದೇಕ ಹಿಂಗು ಹೂವಿನ ದೇತೊನ್ನೆ ರಂಗೋಲಿದ ಏನು ಮಾಡ್ತಾನೆ ಯಾನ್ ಅನ್ಕೊಂಡು ಒಂದು ಇಟ್ಟಾಂಡ ನಮ್ಗೆ ಡಿಸೈನ್ ಮನ್ಕೊಡು ನಿಜ ಮುಂಚೆನೆ ಬರ್ತೀನಿ ಡಿಸೈನ್ ನೆತ್ತ ಮಿತ್ ಪಾಡು ಅವು ಆವತ್ತ ಪೊಡಿ ಆವತ್ತ
ದಾದಾಪುರದ ತೊಂಡು ಅಂದು ದಾದಾಪುರದ ತೊಂಡು ಒಂದು ಕೇನ್ಯಾನು ಆಂಡ್ ಎಂಕ್ಲೊಂಜಿ ಎಲ್ಲಿಯ ಮಟ್ಟದೊಂಜಿ ಶಾಪಿಂಗ್ ಆಂಡ್ ನನೊಂಜಿ ಶಾಪಿಡ್ದೊಂಜಿ ಕಾರ್ಯಕ್ರಮ ಇತ್ತೆ ಡ್ಯಾಡಿಡ ಪಂತ ಅದೊಂದು ಆಂಡ್ ಎಂಕ್ಲು ವನಸ್ಸಿಗೆ ಸಾಯಿ ಪ್ಯಾಲೇಸಿಗೆ ಬತ್ತ ಚೂರು ಬಡ ಅವನೊಂದು ಮಾರೆ ಇಲ್ಲಡ ತರಕಾರಿ ಅಂಚೆ ಮೂನೊಂಥರ ಡಿಫ್ರೆಂಟ್ ಆಗಿಬಿಡು ತಿನ್ಕ ಬಲ ಚಲೋ ಮುಲ್ಪ ಸಾಯಿ ಪ್ಯಾಲೇಸಿಗೆ ಬತ್ತನ ಉಲ್ಲದ ದಿಕ್ಕು ವೆಯ್ಟ್ ಮಾಡ್ಬಾರ ದಿಕ್ಕು ದೀಪ ಕಂಫರ್ಟ್ಸ್ ಅನ್ನ ಡೈರೆಕ್ಟ್ ಉಲ್ಲಾಯಿಗೆ ಕೊಬ್ಬುನಿ ಇಡೆ ಬರಂದೆ ಮಸ್ತ್ ಸಮಯ ಉಂಡು ಆ ನೀರು ಬರೋದು ಕಾಪುಡು ಉಲ್ಲಾಯಿಡು ಉಲ್ಲಾಯಿಡು ಫುಡ್ಡು ಕಾಪುಡು ನೀರುಳ್ಳಿ ಸೋನುಳ್ಳಿ ಸೋನಲ್ಲ ಅನ್ಕೊಳ್ಳಿ ಸೋನುಳ್ಳಿ ಇಡೀಲಿಪ್ಪು ಸೋನು ಇಡೀಲಿಪ್ಪು ಲಾಸ್ಟ್ ಟೈಮ್ ಅವೆ ಅಮ್ಮನೊಟ್ಟಿಗೆ ಇಡೀ ಬರೋನಿತ್ತೆ ಬಕ್ಕ ನಮ್ಮ ಅಪ್ಪಗ ಲಾಸ್ಟ್ ಇಯರ್ ಬೈದ ಗೋಲ್ಡ್ ದೆಪ್ಪುನಾಗೆಲ್ಲ ಇಡೆಗೆ ಬೈದೀನಿ ಸಾಯಿ ಪ್ಯಾಲೇಸಿ ಬಕ್ಕ ಅಮ್ಮನೊಟ್ಟಿಗೆ ಕಂಟಿನ್ಯೂಸ್ಲಿ ಮುಲ್ಪನೆ ಬರೋನಿತ್ತ ಬಕ್ಕ ದೀಪ ಕಂಫರ್ಟ್ಸ್ ಎಡ್ಡಪ್ಪು ಮುಲ್ತ ಫುಡ್ ಎಡ್ಡಪ್ಪು ನಾನು ವೆಯ್ಟ್ ಮಾಡಿ ಬರೋದಿಕ್ಕು ಮಸ್ತ್ ವೆಜ್ ಬೆಸ್ಟ್ ಇನ್ನು ತರ್ಸ್ಡೇ ಅಂಚ ವೆಜ್ ಇಡೆಗೆ ಬರ್ತದೆ ಹತ್ತು ಬೇರೆ ಬಂದಿನಿ ನಾನು ಬಂಡಾನು ಹೋದು ಹೋಟೆಲ್ ವನಸಂಬುದ ಐಕ ಬೇರೆ ಬಂದಿನಿ ಗೋಬಿ ಚಿಲ್ಲಿ ಪತ್ತೊಂದು ಪೋಯಿ ಇಲ್ಲಡೆ ವನಸಂಬುದ ಐಕ ಬಂಡಾನು ಎಂಕುಲು ಜೀರಾ ರೈಸ್ ಇಲ್ಲ ದಾಲ್ ತಡ್ಕಲ್ಲ ಬೈಟು ಮನ್ಕೊ ಬಂದ ಮಸ್ತ್ ಬರ್ಕೊಂಡು ಮತ್ತು ಮೊಕುಲು ನೂಡಲ್ಸ್ ಗೋಬಿ ಚಿಲ್ಲಿ ಮಂದಿ ಐಸ್ ಕ್ರೀಮ್ ಓಡ ಸೂಪ್ ಒಂದು ಇಟ್ಟೆ ಇರ್ತಾನೆ ಸೋನಗೆ ಐಸ್ ಕ್ರೀಮ್ ಇಷ್ಟ ಇದ್ದದ ಕೇಕ್ ಐಸ್ ಕ್ರೀಮ್ ಉಂಡ ಕೇಕ್ ನಿಕ್ಕದ ನಿಕ್ಕ ಐಸ್ ಕ್ರೀಮ್ ಬೋಡ ಅಮ್ಮ ಬರ್ತೇಡೆ ಜಾಸ್ತಿ ಒಂದಿನ ಕೇನು ನಾನು ಒಂದು ಕ್ಯಾಬೇಜಿದ ಇನ್ನೇನು ಜಾಸ್ತಿ ತಿಂತೀನಿ ನಾನು ಕೇನು ಅದೇ ಇರ್ದದನ ಪಂಡರು ಸೋನು ನಾ ಫೇವ್ರೇಟ್ ಗೋಬಿ ಚಿಲ್ಲಿ ಎಂಗನ ಜೀರಾ ರೈಸ್ ಬರ್ತದೆ ಜೀರಾ ರೈಸ್ ಇಲ್ಲ ದಾಲ್ ತಡ್ಕಲ್ಲ ದಾಲ್ ತಡ್ಕ ಅದೇ ಇರ್ನೇಗಿನ ಅದನ್ನ ಪುಣ್ಣಕ್ಕೆ ಎತ್ತನೆ ಬಿಜ್ಜಿನಕ್ಲ ನನ್ನ ಬರೋಡು ಫುಡ್ಡು ಒಂದು ನೂಡಲ್ಸ್ ತನಿಕ್ಲ ಎನ್ನೊಂಗಿ ದಾಲ್ ತಡ್ಕೊನಿ ರಪ್ಪನಿ ಮನಸ್ಸು ಬಲೆ ರಡ್ಡು ಉಂಕ ಒಬ್ಬೋ ಮುಟ್ಟಿ ಭಾರಿ ಇದಾಗಿ ನೀರುಳ್ಳಿದ ಗೊಜ್ಜು ಆಗು ಒಂದು ತೂಲಲ್ಲಿ ಜೀರಾ ರೈಸ್ ದಿಪ್ಪು ಇದ್ದೇನು ದಾಲ್ ತಡ್ಕ ದಿಪ್ಪು ಅಂತೆ ಇದ್ದೇನು ಬೇಬಿ ಕಾರ್ನು ಪೆಪ್ಪರ್ ಡ್ರೈ ನೂಡಲ್ಸ್ ದಾಲ್ ಹೆಚ್ಚು ಸಾಸ್ ಅಮ್ಮ ಬರ್ತೇಡ ಈ ದಾಲ್ ತಡ್ಕಾಡ ಈ ಮುಂಚಿ ಪುಣತ ಒಂದೊಂಜಿ ಒಗ್ಗರಣೆಗೆ ಮುಂಚಿ ಪಡೋರು ಇನ್ನೇನು ಮೆಣಸು ಕೊಡು ಬಂತೇವೆ ಅಮ್ಮ ನಿಮ್ಮ ಮೆಣಸು ಇಲ್ಲಿ ಉಂಟು ನೋಡಿ ನಿಮ್ಮ ಮೆಣಸು ಇಲ್ಲಿ ಉಂಟು ಸೋನು ನಾ ಕೇಕ್ ಬರ್ತದೆ ಹೆಂಚಿನ ನೆತ್ತ ಪುದರ್ ಆನಿಯನ್ ಕೇಕ್ ಆರಿಯೋ ಕೇಕ್ ಭಾರಿ ಸುತ್ತು ಬೇಗೊಂದು ಇಷ್ಟ ಐಸ್ ಕ್ರೀಮ್ ತಿನ್ಪೂಜಿ ಅದಮ್ಮೆ ಬಲ್ಲ ಟೇಸ್ಟ್ ಹೆಂಚೂರು ರೆಡಿ ಉಂಡ ಫುಲ್ಲು ಆರಿಯೋ ಬಿಸ್ಕಿಟ್ ಅನ್ನೋದು ಇಲ್ಲ ಹೆಂಗಲ್ಲ ಗಡ್ಬಡ್ ಬರ್ತದೆ ಅಂತ ಡಿಸೈನ್ ಇದೆ ಆ್ಯಪಲ್ ಬಿಜ್ಜಿನ ಹೆಂಚಿನ ಐಸ್ ಕ್ರೀಮ್ ಬುದರ್ ತಿರಮಿಸದ ಭಾರಿ ಶೋ ಕೊಡ್ತೀವಿ ಡಿಸೈನ್
ಎನ್ನಲ್ಲ ಯಜಮಾನ್ರನಲ್ಲ ಗಡ್ಬಡ್ ಬಿಟ್ಟು ದಾದಾ ಗಡ್ಬಡ ಬಿಟ್ಟು ಗಡ್ಬಡ ಇದೆ दोनों कौन से देखो अलमे ओ कितना ड्रेस भूल गया ड्रेस बिजू बोर्ड में बिजू स्वीट्स चंपगली अब तेरे को बोल पन्नी कट के स्वीट्स पड़ा तेरे को बोड़ी है स्वीट्स ಸ್ವೀಟ್ ಇಂದ ರಸಮಲಾಯಿ ಇದೆ ತೊಂದು ರಸಮಲಾಯಿ ಬಾರಿ ಶುಮಲಾಯಿ ಅವು ರಸ್ಕ ದಮ್ಗೆ ಅವೇನು ರಪಕ್ಕ ಬಂದಿರ್ತದೆ ಈಗ ರಸಮಲಾಯಿ ಬಂಡ ರಗಲೆ ಜೊತೆ ರಸ್ಕ ದಮ್ಗೆ ಬಾರಿ ಎಡ್ಡೆ ಉಂಡು ಆಯ್ತಾ ಬೆಂಗಾಲಿ ಸ್ವೀಟಿಗೆ ನಮ್ಮ ಗಾಡಿ ಮುಂದೆ ಹೊರದ ಬರ್ಸ ದೊರಿದು ಪೋಣು ಬರ್ಸ ನಮ್ಮ ಉಳ್ಳಾಡಿ ಉಪ್ಪುನಗನಿ ಬರ್ಸ ಬತ್ತು ಪೋಯಿನ ಅಂದದೆ ಉಳ್ಳಾಡಿ ಉಪ್ಪುನಗನಿ ಬರ್ಸ ಬತ್ತು ಪೋತು ಫುಲ್ ಹೊರಗು ಚಂಡಿ ಹಣ್ಣು ಬಲ ಆಂಡಗ ಫ್ರಂಟ್ ದೀಪ ಒಳ್ಳೆ ವರ್ಷ ಬೈದಿನ ಫುಲ್ ಎದುರುಡು ಸಿಟಿ ಸೆಂಟರ್ ಫುಲ್ ಚಂಡಿ ಆತನ ಮಾರೆ ಬಡ್ಸೋದು ಹೆಂಚಿನ ಒಂದು ಮಿಂಚಿದ ಹಾಕೊಂದು ನೀಕು ಮಾತ್ರ ಗೊತ್ತಾಯ್ತು ಇಂಕ್ಲೆ ಹೋಟೆಲ್ದೆಲ್ಲ ಇಡಪ್ಪ ಇಂಕ್ಲೆ ಗೊತ್ತೇಜಿ ಬರ್ಸ ಬೈದಿನ ಜೋರವರ ಬರ್ಸ ಬತ್ತದು ದೊರಿದ ಆತನು ಪುಣ್ಯಗ ಆಂಡ ಇತ್ತೆಲ್ಲ ಗಾಡಿ ಬಿಡೊಂದು ಬಂದಾಗ ಮೋನೆಗೆ ಹಾಕುಂಡಲ್ಲ ಪೋತೆಂದು ಮಿಂಚು ಇಂಚಿದ ಸೈಡ್ ಇಡುಂಡತ ಜೋರು ಗಾಳಿ ಬರ್ಸ ಬರೋದು ಈ ಒಡೆಗೆ ಮೇ ಪೋತೀನಿ ತೂಲೆ ಎಡ್ನೆಟೆ ಅನ್ನು ಬರ್ತೇನೆ ಹಿಂಗೆಲ್ಲ ಪಾರ್ಕಿಂಗ್ ಪ್ಲೇಸಿಡು ಅಲ್ಪ ಒಂದು ಲೈಟ್ ಹಾಕಿಂದು ಪೋ ನಮ್ಮೆ ಅಲ್ಲ ತೋಜಿನ ಅಲ್ಲ ಅಲ್ಪ ಅಲ್ಲ ಇಂಚು ತಕ್ಕೊಂಡು ಉಪೋದೇ ಮುರಾನಿ ಲಂಚೆ ಬರ್ಸ ಬಂದಾಗ ಅವು ಎನ್ನ ಬ್ಯಾಗ್ ಹಿಡ್ದಿತ್ತೇನೆ ಕೂಡ ದೀಪೇರಿಗೆ ನಾರು ನಮ್ಮೂರು ಉಂಟು ನೆತ್ತೊಲೈ ನೆತ್ತೊಲೈ ಉಂಟು ತಾದಮೆ ಮಿಂಚು ಇತ್ತು ತಕ್ಕದಿನ್ನು ಕೂಡ ದೀಪರೇ ಇರು ಚಾರ್ಜಿಗೆ ಇಚ್ಚತ ತೆಯ್ಯ ನಮ್ಮ ಮಿಂಚು ಮಿಂಚು ಮೋನೆಗೆ ತಕ್ಕೊಂಡಿತ್ತು ಬಲಮೆ ಬಿಜ್ಜು ಎನ್ನ ಬಿಜ್ಜು ಒಂದು ಶೂಟಿಂಗ್ ಮಂತೊಂದಲ್ಲಿ ಮಿಂಚಿದಲ್ಲ ಇಂಚಿನ ಮೋನೆಗೆ ಬುರಾಣಿ ಲಂಚನೆ ಮೋನೆಗೆ ಒಂದು ಎಡ್ಡೆ ಟ್ಯೂಬ್ಲೈಟ್ ಹಾಕಿಲಕ ಹಾಕ್ಕೊಂಡಿತ್ತು ಅಂಚ ಇನ್ನಿಲ್ಲ ಹಾಕೊಂಡುಂಡು ನಮಗೆ ಸೂ ಬಲ ಮರಯ್ಯ ಬಿಜ್ಜು ಬಲ ಯಾವ ಮುಕ್ಕಲ ಐತಲ್ಲ ಒಂದು ಮಂತೊಂದು ಶೂಟಿಂಗ್ ಬಲ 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 ರಡ್ಡು ಪ್ಲಾಸ್ಟಿಕ್ ಇತ್ತು ನಾ ತಮ್ಮೆ ಹೆಂಗ ದೀಪನ ಏತಂಡಿ ಟೈಮ್ ಅಂತಲ್ಲ ಟೈಮ್ ಆಯ್ತಾ
ಎನ್ನಾಂಡು ಯಾನ ಅರ್ಧಡು ಪಿಕ್ಚರ್ ತುದು ಉಂತದೆ ಅನ್ನ ಭೂತದ ಅವಿನಿತ್ಯ ಪಿರ ಕಂಟಿನ್ಯೂ ಒಂದು ತೂಡು ಭಾರಿ ಶೋಕುಂಡು ಪಿಕ್ಚರ್ ಭೂತದ ಗೋಸ್ಟ್ ಹಾಂಟೆಡ್ ಫಿಲ್ಮ್ ಅವು ಪೂರ ಮಸ್ತ್ ಇಷ್ಟ ಹಿಂಗೆ ತೂಪಿನೇ ಯಾನು ಏಪ ಭೂತದ ಪಿಕ್ಚರ್ ವಾಡೆ ಬಿಜ್ಜು ರಪಕ್ಕ ಅಂದ ಹಂಚಿದ ರೂಮಿಗೆ ಬಲಿಪಿ ಆ ಲ್ಯಾಪ್ಟಾಪ್ ಹುಡುಗ ಬೋರಿಂಗ್ ಹೆಂಗೆ ಇಷ್ಟ ಬಿ ಸೋನವರ ತುಪ್ಪಿ ಸೋನೇ ಅಂತ ಧೈರ್ಯಗು ಪಿರ ಹುಡುಕಲ್ ನಾನು ತೂಪಿನ ತೂಪಿ ಅಂತ ಗೊತ್ತೈತಿ ಜಾಲಿಯಾನೆ ನನಗೆ ಬಕ್ಕ ಮಸ್ತ್ ಜನ ಗುರ್ತ ಬಕ್ಕ ಪಾತಿರ ಒಲ್ಪ ಗೊತ್ತಿರ ಹೆಂಗೆ ತಿಕ್ಕಿನಿ ಅಲ್ಪ ಒಂಜಿ ಗೂಡು ದೀಪ ಇತ್ತನು ಮಾರೊಂದಿದ್ದೀರು ಅಲ್ಪ ಒಂಜಿ ಎಂಕೆ ಹೆಂಗೆ ಅರೆಗೆನ್ನ ಪರಿಚಯ ಉಂಟು ಸಬ್ಸ್ಕ್ರೈಬರ್ ಆದುಪ್ಪೇರು ಹಾಯ್ ಮ್ಯಾಮ್ ಒಂದು ಪಂಡಿರು ಬಕ್ಕ ಇನ್ನೊಂಜಿ ಕುಟುರ್ತಿ ಅನ್ನೊಂಜಿ ಪಾಲಿಸಿ ಹೋಲ್ಡರ್ ತಿಕ್ಕಲ್ ಅಲ್ಲ ಪಾತಿರಿಯಲ್ ಅಲ್ಲ ಅಮ್ಮನೊಟ್ಟಿಗೆ ಬತ್ತದಿತ್ತಲ್ಲ ಶಾಪಿಂಗ್ ಅಂಚ ಓಕೆ ನಾನೊಂಜಿ ಉಲಾಯ್ ಒಂಜಿ ಪೋಪ ಪುಗ್ಗುವ ಮೇರೆಗೆ ದಾದಾಂಡೊಂಜಿ ಮುಕ್ಕಲ್ ದಕ್ಕಜಿ ದಾಪುಜಿ ಈ ಜನಕ್ಕೆ ಬಕ್ಕದ ಅಂದು ದಾದಾಪು ಇನ್ನೂ ಫೋನ್ ರೆಕಾರ್ಡ್ ಹೋಯ್ತಾ ಮಿಂಚಿದ ಅಂದು ಯಾನ್ ಮಿಂಚಿದ ದೆತ್ತೆ ತರ ತೋರ್ಸಿಂದ ಬೇಕು ಆಂಡ್ ಇಲ್ಲ ಒಂಜಿ ಎಂಕಲೊಂಜಿ ದಿಬ್ಬನೊಂಜಿ ಹಾಕೊಂಡ್ರಿ ಈ ಚಹಾಯ ಮಿಂಚದ ಬಕ್ಕೊಂಜಿ ಕಾಮಿಡಿ ಬನ್ಪಿ ದಾದ ಗೊತ್ತಾಗ ದುಮ್ಮೆ ಎನ್ನ ಹೆಲ್ಮೆಟ್ ಕನ್ನ ಬಕ್ಕೊಂಜಿ ಕಾಮಿಡಿ ಅನ್ ಪೇಂಜಿನ ಗೊತ್ತನ ದುಂಬು ಪುರ ಎಂಕ್ಲು ಎಲ್ಲಿ ಎಪ್ಪುನಾಗ ಮೀಪಿನ ಬರ್ಬ ಅಂದಿನಿ ಐಕ್ ಎಂಕ್ಲ ಅಲ್ಪದ ಎದುರು ಒಂಜಿ ಪೊಂಜು ಎತ್ತುನು ದಾದ ಮೀಪಿನ ಬರ್ಬ ಏಪಲ ಬಂದಿನಿ ವರ್ಷೋಡು ಒಂಜೇ ಸಲಲ್ಲ ಮೀಪುನಿಂದ ಅಂಚ ಅವು ಈಜಿನಲ್ಲ ಏರ್ಲ ಪನ್ಪಿನೇ ಮೀಪಿನ ಬರ್ಬ ಅಂದು ಅಪ್ಪಗೊಂಜಿ ಏರಾಣಲ್ಲ ಮುಕ್ಕಲ್ ಹಪ್ಪಿರ ವರ್ಷಕ್ಕೆ ಒಂಜೇ ಸಲ ಮೀಪುನ ಅಂದು ದುಂಬ ಅಂಚೆ ಇತ್ತೆಲ್ಲ ಅಂಜನೆ ಅನ್ಪಿರಿ ಮೀಪುನ ಬರ್ಬ ಪಂಡದು ಐಟಲ್ ಒಂಜಿ ಕತೆ ಉಂಡು ಮೀಪುನ ಬರ್ಬಡ ದ್ಯಾಗ್ ಪಂಡದು ಒಂಜಿ ಕತೆನೇ ಉಂಡು ಅಂಚ ಓಕೆ ಬಲ ವೀಡಿಯೋ ಎಂಡ್ ಮನ್ಪುಗ ಬಲ ಅಂಚ ಎಂಕೊಲೊಂಜಿ ಇತ್ತೆ ಈ ವಾರ ಒಂಜಿ ಬಾರಿ ಒಂಜಿ ರಭಸರು ಎನ್ನಲ ಸೋನುಲ ಒಂಜಿ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಅವನುಂಡು ಐತ ವೀಡಿಯೋಲ ಎಂಕ್ಲ ಬರ್ಪುಂಡು ಸೊ ವೀಡಿಯೋ ಇಡೆಗೆ ಎಂಡ್ ಮಂತಂದಲೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತುಲಿ ಅಕ್ಲೆ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ಇಂಚೆನೆ ನಿಕ್ಲ ಮಾತೆರ್ನಲ ಸಹಕಾರ ಪಡ್ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.